ಅದಕ್ಕೆ ಮುಕ್ಕಡಪ್ಪು ಮೂಜಿಕರಿಯ ಬಂದ್ಬೇಕು. ಮುಕ್ಕಡಪ್ಪು ಮುಕ್ಕಡಪ್ಪು ಮೂಜಿಕರಿಯ. ಮೂಜಿಕರಿಯ ಎಂತ ಎಂತಲು ಶೋಕುದನಿ ಪದ ಮುಕ್ಕಡಪ್ಪು ಮೂಜಿಕರಿಯ ಸರ್ಕಾರಿ ದಾಖಲೆಡಿ ಶಾಂಭವಿ ನದಿ ಇನ್ನುಂಡು. ಅವು ಮುಣ್ಕೂರು ಗ್ರಾಮ ಸೇರುಂಡು ಹೊಸರಾಲು, ಒಂದು ಕಲ್ಲಮುಣ್ಕೂರು ಗ್ರಾಮ ಸೇರುಂಡು, ಅವು ಪಾಲಡ್ಕ ಗ್ರಾಮ ಸೇರಿನ ಒಂದು ಮೂಜಿ ಗ್ರಾಮನು ಸಂಗಮ ಮಲ್ಪನ ತುದೆ ಶಾಂಭವಿ ತುದೆ ತುದೆ ಇಟ್ಟುಂಡೆ ತುದೆ ಇಟ್ಟು ದೋಣಿದ ವ್ಯವಸ್ಥೆ ಇತ್ತು. ಓಡ ಬಂದು ಮಲ್ಲ ಓಡ ದುಂಬುದ ಆ ಓಡನು ಕುಡ್ಡಣ್ಣೆ ಬಂದು ಆರು ಒಚ್ಚೊಂದುತ್ತೇರಿ. ಈ ಓಡೋಗುಲ ಒಂಜಿ ಭಾರಿ ಐತಿಹಾಸಿಕ ಹಿನ್ನೆಲೆ ಉಂಡು, ದಾದ ಹಿನ್ನೆಲೆ ಬಂಡ ಒಂದು ಬರ್ಸ ಬರ್ತದ ನೀರ ಆಂಡ ನೆಟ್ಟು ನೀರ ಆನಗ ನೆಟ್ಟು ಎಡ್ಡೆ ದಿನ ತೂದು ಭಟ್ರು ಬರ್ತದೆ ಎಂಕಲ್ನ ಕುಟುಂಬಸ್ಥರು ಏರ್ಲ ಒರಿ ಬರ್ತದೆ. ಅವಳು ಅಲ್ತದ ತಾರಾಯ ಬತ್ತೊಂಬತ್ತು ಮೂಲ ತಾಲಾಯ ತರ್ತದೆ ಪ್ರಥಮವಾದ ಓಡನು ಚಾಲನೆ ಓಡೋದು ಅಲ್ತು ಬೊಕ್ಕ ಓಡ ಚಾಲನೆ ಆಗುದು. ಬೊಕ್ಕ ವಿಶೇಷತೆ ಏನು ಬಂಡ ಈ ಓಡೋಡು ಸಂಚಾರ ಮಲ್ಪುನಾಗ ಇನ್ನ ಸೂತಕ ಬೊಕ್ಕ ಅಮ್ಮೆ ಎಂಚಿನ ಎತ್ತನೆಲ್ಲ ಇಟ್ಟು ಪೋರೆ ಅವಕಾಶ ಇತ್ತು. ಈ ಕಡಪಿಗೆ ಮಡಿಮೈಲೆ ಉಂಟು ಬಂಜಿನಗುಲು ಕಡಪರೆ ಹೆಜ್ಜಿನ ಅಲ್ಪ ಅಂಚೆಲ್ಲ ವಿಶೇಷ ಉಂಟು. ಬಂಜಿನಗುಲು ಒಂಜೂರು ಪೋಡೆ ಅನಿವಾರ್ಯ ತೀರ್ಥ ಕಡಿ ಬರ್ತೋಡು ಈ ಕಡೆ ಬರ್ತಾರೆ.